ಬಾರ್ಸಿಲೋನಾದಲ್ಲಿ ನೋಡಿ ಟೆಂಪಲ್. ಇದೊಂದು ಅಪಾರ್ಟ್ಮೆಂಟ್ ಒಳಗಡೆ ಕೃಷ್ಣ. I was recording the conversation. You saw me? Okay. Somebody gave the letter, but we had planned to come here. Yesterday we were searching. I could not get the location exactly. Then finally some review they put. ಬಾರ್ಸಿಲೋನಾ അടുത്തുള്ള ದೇವಸ್ಥಾನ ಇಸ್ಕಾನ್ ಒಂಜಿ ಅಪಾರ್ಟ್ಮೆಂಟ್ ತುಲ ಇಪ್ಪುನೆ. ಅಲ್ಲ ಹರೇ ಕೃಷ್ಣ. ನೋಡಿ ಪ್ರಸಾದ ಕೊಟ್ಟಿದ್ದಾರೆ. ಇಲ್ಲಿ ಕೂತ್ಕೊಂಡು ಊಟ ಮಾಡೋಕ್ಕೆ. ಇಸ್ಕಾನ್ ಟೆಂಪಲ್ದು ಲೈ ಬತ್ತದ ಒಂದೊಂದು ಅಪಾರ್ಟ್ಮೆಂಟದ ಮಿತ್ತಿಪ್ಪನೆ. ನಿನ್ನೆ ಬಾರ್ಸಿಲೋನದಾಗಲೇ ಆಡಳಿತಪುರ ಬಾರ್ಸಿಲೋನದಾಗಲೇ ಅಗ್ಲಿಪುರ ನೆಟ್ಟು ಮಸ್ತ್ ನಂಬಿಕೆ. ನೋಡಿ ಪ್ರಸಾದ ಕೊಟ್ಟಿದ್ದಾರೆ. ಇಲ್ಲೊಂದು ಲಡ್ಡು ಚೆನ್ನಾಗಿದೆ. ಸಮೋಸದೆ ಸಮೋಸ ಕಂಡು ಕೊಡ್ತಾರೆ. ಒಂಜಿ ತರಕಾರಿ ಪ್ರಭು ಇಪ್ಪತ್ತು ಇಂಜಿದ ಬೇಳೆ ಹಾಕಿ ಇಂಚಿನ ಕಡಲೆನ ದಾಲ್ ಹಾಕಿ. ಇಲ್ಲೊಂದು ಪ್ರಸಾದ ನೋಡಿ, ಇದು ಪ್ರಸಾದ ಚೆನ್ನಾಗಿದೆ. ನಿಕ್ಕತ್ತ ಇದಕ್ಕೆ ಫಸ್ಟ್ ಕನ್ನತ್ತ ಎಲ್ಲ ಮ್ಯಾಕ್ತೆ ಅಂತ ಇವನ್ನ ಫಸ್ಟ್ ಕನ್ನಟ್ಟೋರು ಒಬ್ಬೇ ಅವು ಅಂತ. ಇದು ಪ್ರಸಾದ ಏನೋ ಓಟ್ಸ್ ಹಾಕಿ ಮಾಡಿರಬೇಕು. ಖೀರು ಜನಕಲಿ ಜನರೇ ಅದ ಮಾಡಿ ಜನರೇ ನಾನು ತಿಂತ ಇದ್ದೀನಿ. ದಿನಕ್ಕೆ ಆಗ್ತಾ ಇಲ್ಲ ಆದರೂ ತಿಂತಾ ಇದ್ದೀನಿ. ಆ ಲಾಡುಂದ ಇದ್ದೀನಿ ಬಂದರೆ ನಾನು ತಿನ್ಪಾಬೇಕಾ ಇದು ತಿಂದಾಂಡ. ಅವ ಅಲ್ಪನ್ನತ್ತ
ಹೊರಗಡೆ ಈ ಬಿಲ್ಡಿಂಗ್. ಫ್ಲೈಟ್ ಲೇಟ್ ಅಂಡ್ 2 ಗಂಟೆ ಲೇಟ್ ಅಂತ ಪಂಡೇರು. ಬಯ್ಯಾಗ 7 ಗಂಟೆ ಎತ್ತನ 8:45 ಗನಗ ಇಂಕ್ಲೇನು ಫ್ಲೈಟ್ ಕುಲ್ಲೇರು. ಆದ ಬುಕ್ಕ ಅರ್ಧ ಮುಕ್ಕಾಲು ಗಂಟೆ ಬುಕ್ಕ ಲೇಟ್ ಅಂಡ್ ಇಂಕ್ಲೆ ಫಸ್ಟ್ ಗೊತ್ತಿಜ್ಜಂಡ ಎಂತ ಅಲ್ಲಿಕೇಂತುನಗ ಬಡ್ಸ ತೇಡೀಲು ಪೂರ ಉಂಡು. ಫ್ರಾಂಕ್ಫರ್ಟ್ ಜರ್ಮನಿಡು ಲ್ಯಾಂಡ್ ಮನ್ಪೆರ ಅವಂದು ಇಜ್ಜಿ ಪಂಡೇರು. ಅಂಚಾದ ಎಂಕ್ಲ ಒಂಜ ಫ್ಲೈಟ್ ವಾಪಸ್ ಬಾರ್ಸಿಲೋನಾಗೆ ಬರು ಒಂದು ಪನೊಂದಿತ್ತೇರು. ಬಟ್ ಬೊಕ್ಕ ಕಮ್ಮಿ ಆದಿತ್ತುನು ಬರ್ಸ ವಾಪಸ್ ಎಂಕ್ಲ ಅಲ್ಪನೆ ಲ್ಯಾಂಡ್ ಆಯ ಫ್ರಾಂಕ್ಫರ್ಟು. ಬಟ್ ಎಂಕ್ಲ ರೀಚ್ ಆನಾಗ ಆಲ್ಮೋಸ್ಟ್ 11 ಗಂಟೆ ರಾತ್ರಿ ಆತಂಡೆ. ಎಂಕ್ಲ ನೆಕ್ಸ್ಟ್ ಒಂಜಿ ಫ್ಲೈಟ್ ಇತ್ತು ಅಂಡ್ ಅವು ಪೋದಿತ್ತಂಡು ಒಂದು ಎಂಕ್ಲೆಗ್ ಆದಿತ್ತನ ಅಂಡ್ ಅವಲ ಕ್ಯಾನ್ಸಲ್ ಆದಿತ್ತನು. ಮಸ್ತ್ ಫ್ಲೈಟ್ ಆನಿ ಕ್ಯಾನ್ಸಲ್ ಆದಿತ್ತನು. ಅಂಚೆ ಎಂಕ್ಲೆಗ್ ಹೋಟೆಲ್ದಾಗಲೇ ಸ್ಟೇ ಏರ್ಪೋರ್ಟ್ದಾಗಲೇ ಸ್ಟೇ ಆಯರ ಹೋಟೆಲ್ ಬುಕ್ ಪೂರ ಮಂತ್ ಕೊಡ್ದಿತ್ತೇರು. ಅಡೆ ಹೋಟೆಲ್ ಪ್ಯಾರ ಕಾರ್ ಟ್ಯಾಕ್ಸಿ ಪೂರ ಅಗ್ಲೇ ಮಂತಿತ್ತೇರು. ಎಂಕ್ಲ ದಾಲ ಪೇ ಮನ್ಪೆರ್ ಇಜ್ಜಂಡು. ಬೊಕ್ಕ ಅಲ್ಪ ಹೋಟೆಲ್ಡ್ ರಾತ್ರಿ ವನಸ್ ಬೊಲ್ಪುದ ಬ್ರೇಕ್ಫಾಸ್ಟ್ ಪೂರ ಇತ್ತಂಡು. ಬೊಕ್ಕ ಎಂಕ್ಲ ಬೊಲ್ಪ ಬೊಕ್ಕ ಬೇಗ ಬರೋಡಿತ್ತಂಡು. ದಾಯೆ ಪಂಡ 7 ಗಂಟೆ ಫ್ಲೈಟ್ ಓಕೆ ಅಂತ ಪಂಡದಿತ್ತ. ಬೊಕ್ಕ ಒಂಜಿ ಮಧ್ಯಾಹ್ನ ಇತ್ತಂಡು. ಇಜಂಡ ಟ್ರೈನ್ಲ ಪೋತೊಲಿ ಅದು ಎಂಕ್ಲೆನ ಬಾರ್ಸಿಲೋನಾಡ್ ತಿಡೆ ಬರಿಯರ ನನಗೆ ಇಂಚ ಪರಿಸ್ಥಿತಿ ಅಂಡ್. ಬಟ್ ಎಂಕ್ಲೆ ಎಂಚಿನಾಂಡ ಚೆಕ್ ಇನ್ ಬ್ಯಾಗ್ಡ್ ಪೂರ ಡ್ರೆಸ್ ಪಾಡ್ದಿತ್ತ ಎಂಚಲ ಎಂಕ್ಲೆ ಇಲ್ಲಾಗ ಬರ್ಪತ್ತ ಅಂದು. ಅಂಡ್ ಎಂಕ್ಲೆನ ಬ್ಯಾಡ್ ಲಕ್ ಎಂಕ್ಲೆಡ್ ಒಂಜಿ ಡ್ರೆಸ್ ಇಜ್ಜಿನ ಆ ಡ್ರೆಸ್ ಪಾಡೊಂದು ಪೋದಿತ್ತ ಐಟೆ ಜೆತ್ತದು ಲಕ್ಕದು ನೆಕ್ಸ್ಟ್ ಐಟೆ ಬತ್ತದನೆ ಅಂಚಿನ ಪರಿಸ್ಥಿತಿ. ಐಕೆ ಏಪಗ್ಲ ನಮ್ಮ ಬ್ಯಾಗ್ಡ್ ಓಲು ಜಪ್ಪಿರತ್ತುಜ ಅದಿಗೆ ದೋಜುಜೆ ಎಂಕ್ಲೆನ ಫ್ಲೈಟ್ ಕ್ಯಾನ್ಸಲ್ ಆತಂಡೆ. ಇತ್ತೆಂಕ್ಲ 11 ಗಂಟೆಗೆ 10 ಗಂಟೆ ಪೋಂಡು ಇತ್ತೆ ಫ್ಲೈಟ್ ಓಲೆ ಇಜ್ಜಿ ಅಂಚ ಇಂಚಿ ಬಲ ಅದ್ವಿಕ್ ಸೈಡ್ ಅಂಚ ಎಂಕ್ಲೆಗ್ ಹೋಟೆಲ್ ಬುಕ್ ಮಂತದೇರು. ಅವರಡು ಮೂಜಿ ಫ್ಲೈಟ್ ಡಿಲೇ ಆತಂಡೆ ಆಗ್ಲೇ ಪೂರ ಹೋಟೆಲ್ ಬುಕ್ ಮಂತದೇರು. ಟ್ಯಾಕ್ಸಿ ಪೂರ ಆಗ್ಲೇ ವ್ಯವಸ್ಥೆ ಉಂಡು. ಕಲ್ಲು ವನಸ್ಲ ಉಂಟು ಪಾಡೆ ಪಾರ ನೆನ್ನೆಲ್ಲ ಜಪ್ಪೊಲಿ ನೆತ್ತಿಲ್ಲದ ಅಂದ ಥರ ನೋಡಿ ಚೆನ್ನಾಗಿ ಕೊಟ್ಟಿದ್ದಾರೆ. 11:30 ಆಗಿದೆ. ನಮಗೆ ಏರ್ಪೋರ್ಟಿಂದನೇ ಹೋಟೆಲ್ ಕೊಟ್ಟಿದ್ದಾರೆ. ಅವರು ಇವಾಗ ಡಿನ್ನರ್ ಇದೆ ಅಂತೆ. ಡಿನ್ನರು ಊಟ ಮಾಡ್ಬೋದು. ನಮಗೆ ಮಾರ್ನಿಂಗ್ ನಾವು ಹೋಗೋ ಫ್ಲೈಟ್ ನ್ಯೂರಂಬರ್ಗೆ ಕನೆಕ್ಟಿಂಗ್ ಫ್ಲೈಟನ್ನು ಕ್ಯಾನ್ಸಲ್ ಆಗಿತ್ತು. ನಾವು ಅಂದ್ಕೊಂಡ್ವಿ ಅದು ಹೋಗಿದೆ ಅಂತ, ಕ್ಯಾನ್ಸಲ್ ಆಗಿದೆ. ಇವಾಗ ಮಾರ್ನಿಂಗ್ 7 ಗಂಟೆಗಿದೆ. ಹಾಗಾಗಿ 5 ಗಂಟೆಗೆ ಇಲ್ಲಿಂದ ಬಿಡಬೇಕು. ಮಾರ್ನಿಂಗ್ ಬ್ರೇಕ್ಫಾಸ್ಟು ಬೇಗ ಇದೆ ಅಂತ ಹೋಗಬೇಕು. ನೆನ್ನೆಲ್ಲ ಜಪ್ಪೊಲಿ ನೆತ್ತಿಲ್ಲದ ಅಂದ ಥರ ನೋಡಿ ಚೆನ್ನಾಗಿ ಕೊಟ್ಟಿದ್ದಾರೆ. ಎಂಕ್ಲೆ ಆಯ್ತು 11 ಎಂಕ್ಲೆನ ಕನೆಕ್ಟಿಂಗ್ ಫ್ಲೈಟ್ ಕ್ಯಾನ್ಸಲ್ ಆಯ್ತು. ನಂಚೆ ಎಂಕ್ಲೆ ಹೋಟೆಲ್ ಕೊಡ್ತಾರೆ. ಬೊಕ ಡಿನ್ನರ್ಲುಂಡು ರಾತ್ರಿ ಪುಲ್ಯಕ್ಕೆಲ್ಲ 1 ಗಂಟೆ ಉಂಟ. ಬೊಕ ಬೊಲ್ಪ 4 ಹಿಡ್ದು ಬ್ರೇಕ್ಫಾಸ್ಟ್ ಉಂಡಿಗೆ ಎಂಕ್ಲೆ 7 ಗಂಟೆಗೆ ಫ್ಲೈಟ್ ಕೊಡ್ತಾರೆ. ಅವು ಮೂಲು ಪೂರ ತೇಡಿ ಬಡ್ಸ ಪೂರ ಜೋರು ಬತ್ತನೆಗೆ ಪೂರ ಕ್ಯಾನ್ಸಲ್
ಒಂಜಿ ಪ್ಲೇಟ್ ಹೊತ್ತು ಮಸ್ತ್ ಪ್ಲೇಟ್ ಕ್ಯಾನ್ಸಲ್ ಆತಂಡ ಎಂಕ್ಲೆನ ಪುಣ್ಯ ಅಂಡ ಜೋಕ್ಲಿತ್ತನಾಗ್ಲಿಗೆ ಬೇಗ ಬೇತೆ ಕ್ಯಾಬಿನ್ಗಳ ತಂದು ಕೊರಿಯರ್ ಅದೇ ಈ ಜನ ಅಲ್ಲೇ ಕಾಪಾಡಿತ್ತು ಮಸ್ತ್ ಕ್ಯೂ ಇತ್ತು. ಇತ್ತೆಂದು ಶುಕ್ರವಾರ ಕೊಲ್ಪಗು ಎಂಕ್ಲೆಗ್ ಫ್ಲೈಟ್ ಏಲ ಐನೆಗಿತ್ತನೆ ಅಂಚೆ ಎಂಕ್ಲು ಒಂಜಿ 5 ಗಂಟೆನ ಗಿಡ ಬತ್ತ ಹೋಟೆಲ್ಡ್ ಪೊಲ್ಪದ ಬ್ರೇಕ್ಫಾಸ್ಟ್ಲ ಇತ್ತಂಡೆ ಬಟ್ ಜಾಸ್ತಿ ತಿನಿಯರ ಇಜ್ಜಿ ಚೂರು ಚೂರು ತಿಂದು ಬತ್ತನೆ ಇದು ಇಡೆ ಬತ್ತದ ಬುಕ್ಕ ಅತ್ತುನಗ ಬುಕ್ಕ 7:05 7:55 ಫ್ಲೈಟ್ ಅಂಚೆ ಖಾತ ಒಂದುಲ್ಲ ಇಜಂಡ ಫ್ಲೈಟ್ ಇತ್ತದ್ವ ನಿದ್ರೆಲ ಆತಿಜ್ಜಿ ಮಸ್ತ್ ಸುಸ್ತ ಡ್ರೆಸ್ ಇತ್ತಿದಾಲ ಇಜ್ಜಾಂಡ್ ಪೂರ ಇಟ್ಟ ಇತ್ತು ನೆಟ್ಟೆ ಜೆತ್ತದು ಸಾಹಸ ಅಂದ್ ಫ್ಲೈಟ್ದ ಸಾಕಾಪುಂಡು ಪಂಡ ದುಂಬೆ ಡಿಲೇ ಎಂದು ಗೊತ್ತಾಂಡ ಅಲ್ಲೇ ಜೆತ್ತದು ಎಂಕ್ಲ ನಿದೆರ್ದ್ರೊಲ್ಲಿ ಒಂದು 7:05 ಅಂಡ 5 ಗಂಟೆಗೆ ಬರ್ತದೆ ಅಂಡ ಅಲ್ಲ ಸೆಕ್ಯೂರಿಟಿ ಚೆಕ್ ಮಸ್ತ್ ಅಂದಿತ್ತಂಡ ಕಷ್ಟ ಆಪುಂಡು ಲೇಟ್ ಆಪುಂಡು ಇಡೆ ಬತ್ತದ ಬೊಕ ಡಿಲೇ ನಂಡೆ ಅಂಚ ಅದು ಕಷ್ಟ ಸಾಕಂಡು ನಿದ್ರೆ ಬರೋನಿತ್ತುಂಡು ಎಂಕ್ಲೆ ಈ ಬ್ಯಾಗ್ಡ್ ದಾಲ ತೀರ್ದಿಜ್ಜಂಡು ಬ್ರಷ್ಲ ಇಜ್ಜಿ ದಾಲ ಇಜ್ಜಿ ಪೂರ ಇಟ್ಟೆ ಪಾಡ್ದಿತ್ತ ನಾನು ಇಲ್ಲಾಗ ಹೋಗ್ನೈತಾನೆ ಡ್ರೆಸ್ಲ ಇಜ್ಜಿ ದಾಲ ಇಜ್ಜಿ ನೆಟ್ಟೆ ಜೆತ್ತ ಅಕ್ಕದು ಬತ್ತನೆ ಯಾನ್ ಅಲ್ಲ ಮೀಯೆ ಮಸ್ತ್ ಅಲ್ಲಿ ಬಾಡ್ಸಿ ನಾಡು ಪೂರ ಮಸ್ತ್ ಸೆಕೆ ಅಂಟ ಒಂದಿತ್ತು ಅಂಚ ಇತ್ತೆ ಬೇಗ ಪೋತುನ ಜೆತ್ತು ಲೇಟ್ ಅಂಟ